ಆಗ ದಾನೆ ಮಾರ್ರೆ, ಆಯ್ ಫಾರಿನ್ ಆತ ಆಡ ಕಾಸುಂಡು ಅಂದ್ ಕಾಸುಂಡು, ಬದ್ಕರೆ ಏತ್ ಬೋಡ ಆತ್ ಕಾಸುಂಡು ಇಜ್ಜಿಂದ್ ಪನ್ಪುಜ. ಎಂಕ್ಲು ಬೆನ್ಪ, ಎಂಕ್ಲು ಮೂಲು ಎಂಕ್ಲ ಲೈಫ್ ಎಂಚ ಉಂಡು ಅವು ಎಂಕ್ಲ ಕರ್ಮಾನುಸಾರ ಎಂಕ್ಲೆಗ್ ತಿಕ್ಕಿನ ಲೈಫ್. ಎಂಕ್ಲು ದಾದ ಎಡ್ಡೆ ಮಂತುದು ಐಕ್ ಎಂಕ್ಲೆಗ್ ಪ್ರತಿಫಲ ತಿಕ್ಕುಂಡು. ಈ ಜನ್ಮದ ದಾದ ಕರ್ಮ ಉಂಡತೆ ಅವು ಈ ಜನ್ಮಡ್ ತಿಕ್ಕುಂಡು, ಬೊಕ್ಕೊಂಜಿ ಜನ್ಮಡ್ ತಿಕ್ಕುಜಿ. ನಮ್ಮ ಮಂತಿನ ಎಡ್ಡೆ ಬೇಲೆ ನಮಕ್ ಎಡ್ಡೆ ತಿಕ್ಕುಂಡು ಆವಂದೆ. ಬೊಕ್ಕೊಂಜಿ ದಾದ ಪಂಡ ಫಾರಿನ್ ಉಲ್ಲೇರ್ ಪಂಡ ಅಕ್ಲೆನ ಸ್ಟ್ರಗಲ್ ಉಂಡತೆ, ಅವು ಜನಕ್ಲೆಗ್ ತೋಜ್ಜಿ, ಅವು ಅಕ್ಲೆಗೇ ಗೊತ್ತು ಅಕ್ಲೆನ ಸ್ಟ್ರಗಲ್ ದಾದ ಪಂಡುದು. ನಮ್ಮ ಮಂತಿನ ಎಡ್ಡೆ ಬೇಲೆ ನಮ್ಮ ಕೈ ಪತ್ತುದುಂಡು. ನಮ್ಮ ಜೀವನಡ್ ನಮ್ಮ ಕೇರಳ ಕೃಪಾ ಕಟಾಕ್ಷರದ ಹತ್ರ ನಮ್ಮ ಈ ಲೆವೆಲ್ಡ್ ಬೈಜ. ಕೆಲವೆರ್ನ ಪಾತ್ರ ಒಪ್ಪು, ನಮ್ಮ ಜೀವನಡ್ ಪಾತ್ರ ಒಪ್ಪು, ಅಕ್ಲು ಜಸ್ಟ್ ಪಾತ್ರಧಾರಿಲು ಅಂಚ ಪಂಡ ಅಕ್ಲೆ ಕಾರಣ ಅಂದ್ ಪಂಡ್ರೆ ಆಪುಜಿ. ಸೊ ನಮ್ಮ ಮಂತಿನ ಕರ್ಮನೇ ನಮಕ್ ತಿಕ್ಕುಂಡು. ಸೊ ಅಂಚನೆ ಅಂಚ ಪಂಡ್ದು ನಮ್ಮ ಅಹಂಕಾರಡು ಐನ್ ದಂಟುದು ಪೋಯಿಂಡ ಎಡ್ಡೆನು ಎಡ್ಡೆ ಆತನು ಪಂಡುದು. ಸೊ ಅಹಂಕಾರಡು ಪೋಯರ ಬಲ್ಲಿ, ಅಂಚ ದಂಟುದು ಪೋಯಿಂಡ ಪಿರ ದಂಟಿನ ದಂಟದ ತಿರ್ತು ಬೂರುವ ನಮ್ಮ. ಯಾಪಲ ಅಹಂಕಾರ ಉಪ್ಪರೆ ಬಲ್ಲಿ ಕಾಸಾಂಡು ಪಂದು. ಅಂಚ ಪಂಡ್ದು ನಮ್ಮಡ ಭಯಂಕರ ಕಾಸುಂಡು ಪನ್ಪುಜಿ, ಬಟ್ ಬದುಕರೆ ಆತ ಬಡ ಆತ ಕಾಸುಂಡು. ಅಂಚ ಬಂದು ಊರ್ದಕ್ಲೆಗ್ ಪಟ್ಟುನಾತ್ ಕಾಸು ನಮ್ಮಡ ಇಜ್ಜ ಆವಂದೆ ಆವಂದೆ. ನೆನ ಫಾರಿನ್ ಉಲ್ಲೇರ್ ಪಂಡ್ದು ಕಾಸು ಮಸ್ತ್ ಎಂಕ್ friends, actually friends ಮಾರೆ ಮುರಣ್ಲವರಿ ಫೇಸ್ಬುಕ್ ಆತ ಕೊರು ಈತ ಕೊರು ಇಂದು ಫೇಸ್ಬುಕ್ ಏನು ಕೆಲವರು ಕೊರಿಯ, ಬಟ್ ಕೆಲವರು ಮಲ ಮಲ್ಲ ಕೇಣ್ಣಿ ಎಲ್ಲಿ ಕೊರು ಬೊಕ ಬೊಕ ಮಲ ಮಲ್ಲ ಕೇಣ್ಣಿ. ಸೊ ದಾದ ಪಂಡ ಈ ಫಾರಿನ್ ಉಪ್ಪುನಕ್ಲೆ ಸ್ಟ್ರಗಲ್ ಉಂಡತೆ ಊರ್ದಕ್ಲೆ ಗೊತ್ತಾಪುಜಿ, ಅವು ನಮಕೇ ಗೊತ್ತು ಅನುಭವಿಸಿನ. ಸೊ ಕಾಸು ಆತ ಈಸಿ ಇಜ್ಜಿ ಮನ್ಪೆರೆ, ಮರಟ್ ಕಾಸು ಆಪುಜಿ ಅತೆ. ನಮ್ಮ ಲೈಫ್ ನಮನೇ ಕ್ರಿಯೇಟ್ ಮನ್ಪೊಡು, ಅವು ಓವೇ ಲೈಫ್ ಆದು ನಮಕ್ ಎಂಚ ನಮ್ಮ ಲೈಫ್ ಎಂಚ ಉಂಡು ಅವು ನಮನೇ ಸಾದಿ ಮಂತೊಂದು ಪೋಯಿನಂಚಿನ ಒಂಜಿ ಲೈಫ್, ನಮನೇ ಕ್ರಿಯೇಟ್ ಮಂತಿನ ಲೈಫ್ ಒಲ್ತಿರ್ದ ತಿಕ್ಕಿನತ್ ಅವಂದೆ.